ಏಪ್ರಿಲ್ 30 ಮದ್ರಂಗಿ ಬೊಕ್ಕ ಮೇ 3 ಮದುವೆ ಮಾತಾಡ್ಲಾಗತ್ತದು ಸುಧಾರ್ಥ ಓಡಗಿಂದು ಬನ್ನಿ ಆಶೀರ್ವಾದ ಮಾಡ್ತದೆ ಪೋಲೆ ಏದಮ್ಮ ಎಂಚ ಐಡಿಯಾ ಬನ್ನಿ ತುಕ ನಮ್ಮ ಗೈಸ್ ನೀರ್ದಿ ಓಡು ನೀರು ವೆಚ್ಚ ಓಡು ಈ ಮರುಬಾಯಿನ ಬಾಡೋಡು ಸ್ಲೋಲಿ ಬಿಡೋದು ಮುಗ್ರ ಸೈಡ್ ಬಾಯಿ ಬಿಡೋದು ಇರೆಗ್ಲ ಗೊತ್ತಿಜ್ಜಿಡ ಹಿಂಚ ಮಲ್ತೊನ್ಲೆ ಹಾಯ್ ಬುಟ್ಸ್ ಫ್ಯಾಮಿಲಿ ಗೈಸ್ ಗುಡ್ ಈವ್ನಿಂಗ್ ಮಾತಿರಗ್ಲ ಹೇಳ್ತಿಲ್ಲ ನಮ್ಮ ಮರ್ಮ ಇವ ಇದೆ ಬಪ್ಪನಾಡಿ ಜಾತ್ರೆಗೆ ನನ್ನ ಮರ್ಮ ಇವ ಇದೆ ಐತೆ ಇರ್ ಮಾಮಿಗಿಂದ ಅದ್ದೆತ್ತು ಕೊರ್ಪಾರ ಜಾತ್ರೆಗೆ ಬಂಗಾರ ಗೆತ್ಕೊರ್ಪಾರ ಮಾಮಿದ ಗೋಲ್ಡ್ ಕಲರ್ ದಾನೆ ತಿಲೆಂಗಲ್ಲ ಸಾನ್ ಬಾಬಾ ಭಾರಿ ಖುಷಿ ನೀ ಅಣ್ಣೆ ಬೈದಿನ ಸೈಕಲ್ ಪತ್ತೊಂಬ ಬೈದೇವ್ ತುಲಿ ಇನಿ ನಿಕಲ್ನ ಬಾಡಿ ಗಾರ್ಡ್ ಏರ್ ಬಾಡಿ ಗಾರ್ಡ್ ನಿಕಲ್ ನೀನಿ ಬಾಡಿ ಗಾರ್ಡ್ ಎನ್ನ ಬಾಡಿ ಗಾರ್ಡ್ ಈರೆ ತುಕ ರಡ್ಡು ಜನಲ್ ಇನ್ನಿತ ವೀಡಿಯೋ ತೋಡ್ದು ದಾದ ಅನ್ಪೊಡು ಬನ್ನೆ ತುಕ ದಾದ ಅನ್ಪೊಡು ಸುರು ಕೈ ಸುರು ಗೊಬ್ಬದ ಪಕ್ಕ ಇಂಚ ಡಿಂಕ ಚಿಕ್ಕ ಸನ ಇನ್ನಿತ ವೀಡಿಯೋ ತೋಡ್ದು ದಾದ ಅನ್ಪೊಡು ಸನ್ನೆ ಡಿಂಕ ಚಿಕ್ಕ ಅನ್ಪೊಡ ಅಣ್ಣ ಪಂದು ಕೊರ್ಲೆ ಏನು ಅನ್ಪೊಡು ಅತ್ತ ಇನ್ನಿತ ವೀಡಿಯೋ ತೋಡ್ದು ದಾದ ಅನ್ಪೊಡು ದಕ್ಷ ಬನ್ಲೆ ದಾದ ಅನ್ಪೊಡು ಲೈಕ್ ಮನ್ಪೊಡು ಲೈಕ್ ಮಲ್ಪೊಡು ಸಬ್ಸ್ಕ್ರೈಬ್ ಬಕ್ಕ ಶೇರ್ ಮನ್ಪೊಡು ಒಟ್ಟು ಬನ್ನೆ ತುಕ ಎರಡು ಜನ ಜೋರು ಏತು ಸೌಂಡ್ ರೆಡಿ ಒಂತ್ಲೆ ರೆಡಿ 1 2 3 ಸ್ಟಾರ್ಟ್ ಸಬ್ಸ್ಕ್ರೈಬ್ ದಾದ ಅನ್ಬಿಡು ಅಲ್ಲ ರೈಲ್ ಬತ್ತುಂಡ್ಯಾ ಗೈಸ್ ತುಲೆ ನಮ್ಮ ತುಲೆ ದಕ್ಷ ಬೈದರೆ ತಂಚೊಂಜಿ ಸ್ವೀಟ್ ಪೊಟ್ಯಾಟೊ ಆತನು ಓಣು ದಕ್ಷ ತೋಜಲೆ ತುಲೆ ದಕ್ಷಿಗೆ ಬೇಪಾತ್ ಕೋರ್ಲೇವೆ ಅಮ್ಮ ಒಂಜಿ ಸ್ವೀಟ್ ಪೊಟ್ಯಾಟೊ ಆತನು ಮಲ್ಲ ಅವಡತೆ ಅತೆ ಇತ್ತೆ ಇತ್ತೆ ಈತ್ ಮಲ್ಲ ಯಾವ್ಜೆ ಅಂದೆ ಸರಿಯಾ ಕರೆ ಗೈಸ್ ಆತನ ನಮ್ಮ ಇಲ್ಲಡೊಂಜಿ ಎಲ್ಲ ಕೆರೆಂಗ ಆತಂತಲೆ ಹೆಂಗ ಹಾಕೊಂಡ ಹೇಗಿಯಾಯಿ ಇನ್ನು ಹೆಂಗಲ್ಲ ಸಾನ್ ಬಾಬಾಗ ಭಾರಿ ಖುಷಿ ಅವ್ರ ಅಣ್ಣೆ ಬೈದಾರಪ್ಪ ಇಂಚ ಭಾರಿ ಖುಷಿ ಟುಲ್ಲೇರಿ ನಿನಗೆ ಗೊತ್ತಜ್ಜಿ ಹೆಂಗಲ್ಲ ರಡ್ಡು ಪೋಕ್ರದು ಮನ ಕುಳ್ಳಿರತ್ತ ರಡ್ಡಿದ್ದಾನ ಕಡ್ದಿಂಚಿ ಹಿಂಗೆ ಪೋಕ್ರಿ ಮಂತಂದಿಲ್ಲ ಇರ್ತಿಲಿ ಪೋಕ್ರಿ ಮತ್ತೆ ಅವು ಹೋಲ್ತೂತಿ ನೀರು ಟಿವಿಡಾ ಹಾಂ ಗೈಸ್ ಹೆಂಗಲ್ಲ ತೂತೆಕದಂಡು ಹೆಂಗಲ್ಲ ಈ ರಡ್ಡು ಜನ ಸೋಲ್ಜರ್ನ ಬುಡ್ದು ಪೋಪಿಲ ಕೆಜ್ಜಿ ಅಂಚಾದ ಮಕ್ಕಳೆಲ್ಲ ಒಂದೇ ಪೋಪಿಂತುಲೆ ಈರು ದಕ್ಷ ಅಲ್ಪ ಆ ಸೈಡ್ ಬೋಲೆ ಅಲೆ ಪೋಲೆ ಅಂಚ ಬೋಲೆ ಅಲ್ಲಿ ಬೀಜ ತುಲೆ ಬೂಡ್ದಿನಿ ಗೋಕುಬರ ಅಂಚ ಬೋಲೆ ನೀರಲ್ಡುಂತ್ಲೆ ರಡ್ಡು ಜನ ಅಲ್ಲಿ ನೀರಲ್ಡುಂತ್ಲೆ ಪೋಲೆ ಗೈದಿತ್ತಾನೆ ನಮ್ಮ ಮಾಮ್ಸ್ ಕಿಚನ್ಗೆ ಬತ್ತೆ ನಮ್ಮ ಮಾಮ್ಸ್ ಕಿಚನ್ ಡಿನಿ ದಾದ ಪ್ರೊಡಕ್ಷನ್ ಆ ಒಂದೊಂದು ನಿಕ್ಲೇಕ್ ಪನ್ಪೆ ಸೊ ಮಸ್ತ್ ಜನ ಈಗ ಕಾಲ್ ಮಂತ್ ಪನ್ಪರ್ ಮದ್ಮೆದ ಬಿಸಿಟ್ ಉಪ್ಪುವರ್ ಪ್ರೊಡಕ್ಷನ್ ಆಪುಂಡ ಇಜ್ಜ ಪಂದು ಗೊತ್ತಿಪ್ಪುಜಿನ್ ಪಂದು ಆ್ಯಕ್ಚುಲಿ ಪ್ರೊಡಕ್ಷನ್ ಆ ಒಂದು ಎಪ್ಪುಂಡು ಗೈಸ್ ಏಪಲ ನಿಕ್ಲೇಗ್ ಯಾನು ಇತ್ತೆ ಪರೊಂದುಂಡುತ್ತಲೆ ನಂಬರ್ ಆ ನಂಬರ್ಗೆ ನಿಕ್ಲೇಗ್ ಏಪಲ ಕಾಲ್ ಮಲ್ತಾರಡಲ್ಲ ಅಥವಾ ಮೆಸೇಜ್ ಮಲ್ತಾರಡಲ್ಲ ರಿಪ್ಲೈ ಯಾನು ಕೊರ್ಪೆ ಸೊ ನಿಕ್ಲೆ ಪಾರ್ಸಲ್ ಕಡಪುಡು ಜಾಂದಿ ಏಪಲ ನೋಡ್ಚಿ ಸೊ ಆತೆ ಇತ್ತೆ ತೂಕ ನಮ್ಮ ಮಾಮ್ಸ್ ಕಿಚನ್ ದಾದ ಮಾತ ಇನ್ನು ಯಾವ ಒಂದುಂಡು ಅನ್ಪಂಡು ಇನ್ನಿತ್ತೆ ನಮ್ಮ ಮಾಮ್ಸ್ ಕಿಚನ್ ಇನ್ಸ್ಟೆಂಟ್ ಸಿರ್ಲಾಕ್ ರೆಡಿ ಆತಂತಲ್ಲ ಸೊ ಟ್ರಾವೆಲ್ ಫ್ರೆಂಡ್ಲಿ ಇನ್ಸ್ಟೆಂಟ್ ಸಿರ್ಲಾಕ್ ಒಂದೇನು ಎಡಮ ತಿಂಗೊಳ್ದ ಮಿತ್ತದ ಜೋಕ್ಲೆಗ್ ಸ್ಟಾರ್ಟ್ ಮನ್ಪೊಲಿ ಅಂಚನೆ ಮಲ್ಟಿಗ್ರೇನ್ ಸಿರ್ಲಾಕ್ ಅಜಿಂಜಾಯರ ನನ್ನ ಜಿಂಜಾವಡು ಸೊ ಮಲ್ಟಿಗ್ರೇನ್ ಸಿರ್ಲಾಕ್ಲ ಪೊಡಿ ಆಂಡ್ ಗೈಸ್ ಅವೆಲ್ಲ ತೋಚ್ಪಾವೆ ನಿಕ್ಲೆಗ್ ಇಂಚಂದು ಈ ಒಂಜಿ ಇನ್ಸ್ಟೆಂಟ್ಸ್ ಇರ್ಲಾಕನೆ ಜಸ್ಟ್ ನಿಕುಲು ಪೇರನ್ನು ಬಾಯ್ಲ್ ಮಲ್ತದ ಐಕೊಂತ ರಾಕ್ ಶುಗರ್ ಪಾಡ್ದು ದೀ ಒಂಡರಡ ಒಂಜಿ ಬೌಲ್ಗೆ ಈ ಪೌಡರನ್ನು ಪಾಡ್ದು ಮಿಕ್ಸ್ ಮಂತ್ ಕೊರಿಯರಡ ಸೊ ಆತೆ ನೆಟ್ ಮಲ್ಪರೆ ನಿಕ್ಲಿಗೆ ಇನ್ಸ್ಟೆಂಟ್ಸ್ ಇರ್ಲಾಕಡೆ ಸೊ ನೆಟ್ ಉಪ್ಪುನ ಇಂಗ್ರೀಡಿಯೆಂಟ್ಸ್ ದಾದ ಪುರ ಅಂತ ಪನ್ಪ್ಯಾನ್ ನೆಟ್ ತುಲೆ ಪಫ್ಡ್ ರೈಸ್ ಮಕಾನ ಸ್ಪ್ಲಿಟ್ ಪಿಜನ್ ಪಿ ಅಂಚನೆ ಏಲಕ್ಕಿ ಕ್ಯಾಶು ಆಲ್ಮಂಡ್ ಈತ ಬಗ್ಗೆ ಉಂಡು ನೆಟ್ ಸೊ ಈತ ಬಗ್ಗೆ ನಮ್ಮ ಪಾಡುವ
ನಿಕ್ಲೆಗೆ ಏಪಲ ಹೊರಲ್ಲ ಕೊರಲಿ ಅಂಚನೆ ಡೈಲಿಲ ಕೊರ್ರಿ ನೋ ಪ್ರಾಬ್ಲಮ್ ದಾಲ್ ಆಪುಜಿ ಹಂಗಲ್ಲ ವೇದ ಮೇಡಮ್ ಬರ್ತಿರ್ತೀವಿ ದಾದ ಮೇಡಮ್ ನಾನು ಎಂಚಿನ ಬಿಟ್ಟಿದ್ದು ಬಿರಿ ಚುಚ್ಚಿ ಬಿಸದ ಮತ್ತೊಂದು ಓಡಿ ಹೋಗಿನಿ ಅವು ಒಂದು ದೆಕ್ಕ ಕೂಲಿ ದೆಕ್ಕರೆ ಮಿಷಿನ್ ಹಾ ಚಾ ಪರಿ 2 ಸರ್ತಿ ಹಾ ನೀರು ಪರಿಯ ನನ್ನ ಉಣ್ಣಾಗಲ್ಲ ಕೂಲಿ ದೆಕ್ಕಗ ಹಾ ಅಂಚನೆಗಲ್ಲ ವೇದ ಮೇಡಮ್ ಎಗೈನ್ ನಮ್ಮ ಮಿಷಿನ್ ಕ್ಲೀನ್ ಮಲ್ತೊಂದುಲ್ಲೆ ಇರ್ತುಲಿ ಮಸಾಲ ಪೊಡಿತ ಮಿಷಿನ್ ಅಂಚನೆ ನಮ್ಮ ಸೀರಿಯಲ್ಸ್ ಅಂಚನೆ ಜೋಕಲ್ನ ಪೊಡಿ ಮಲ್ಪನ ಮಿಷಿನ್ ಅನ್ನು ಕ್ಲೀನ್ ಮಲ್ಪರುತ್ತೆ ಕುಲಿಯೇರು ಅದೇ ವೇದ ಮೇಡಮ್ ಏನಿದಾದ ಮಲ್ಪರೆಂಡು ವೇದ ಮೇಡಮ್ ದಿನೋಲ ಮಲ್ಪರೆಂಡು ದಿನೋಲ ಕೂಲಿ ತೆಕ್ಕೊಡದೆ ಈರ್ನ ಕೂಲಿ ತೆಕ್ಕಿಜಿಟಲ್ಲ ಮಲ್ಲೆ ದಿನ ಎತ್ತ ಒಂಜಿ ಕೂಲಿ ತೆಕ್ಲಿ ಅವೇ ಜೈ ಮಿಷಿನ್ ಕ್ಲೀನ್ ಇತ್ತು ಅಂಚನೆ ಮಸ್ತ್ ಜನ ಉಪ್ಪಾಡ್ಕೆ ಏನು ಅಂತಾರೆ ಸೊ ಕುಕ್ಕುದ ಉಪ್ಪಾಡು ರೆಡಿ ಆತಂಡು ನಾನು ನೆಕ್ಸ್ಟ್ ಮುಡಿ ಕುಕ್ಕುದ ಉಪ್ಪಾಡ್ಲ ಬರ್ಪುಂಡು ಗೈಸ್ ಅಂಚನೆ ಪುಳ್ಳಿತ ಉಪ್ಪಾಡ್ಲ ರೆಡಿ ಉಂಡು ತುಂಬಾರ್ ಸೊ ಪುಳ್ಳಿತ ಉಪ್ಪಾಡು ಒಂದು ನಿಕ್ಲೆಗೆ 250 ಗ್ರಾಮ್ ಸ್ಟಾರ್ಟ್ ಹಾಕೊಂಡು ಅಂಚನೆ ಉಂದುಲ ಕುಕ್ಕುದ ಉಪ್ಪಾಡ್ಲ 250 ಗ್ರಾಮ್ ಸ್ಟಾರ್ಟ್ ಹಾಕೊಂಡು ಬೋರ್ಡ ಕಾಂಟ್ಯಾಕ್ಟ್ ಮನ್ಪೊಲಿ ನಮ್ಮ ಊರ್ದನೆ ನಮ್ಮ ಅಮ್ಮನೆ ಮಲ್ದಿನ ಒಂಜಿ ಉಪ್ಪಾಡು ಬೋರ್ಡುಡ ಸ್ಕ್ರೀನ್ ಬರೋಂದು ನಂಬರ್ಗೆ ಕಾಂಟ್ಯಾಕ್ಟ್ ಮನ್ಪೊಲಿ ನಿಕ್ಲೆಗೆ ಅಂಚನೆ ನಮ್ಮ ರೆಡಿ ಪ್ರೊಡಕ್ಷನ್ ನಿಕ್ಲೆಗಿತ್ತೆ ತೋಷ್ಪಾವೆ ಏನ ಮಾತಾತ ಅನ್ಪಂದು ಸೊ ನಟ್ಸ್ ಪ್ರೋಟೀನ್ ಪೌಡ್ರ್ ರಾಗಿ ಸಾರಿ ಈ ಸೆಕೆತ ಸೀಸನ್ಗೆ ನಿಕ್ಕಳು ರಾಗಿ ಸಾರಿ ಜೋಕ್ಲೆ ಕೊರಿ ಮಸ್ತ್ ಬೆಸ್ಟ್ ಸೊ 2 ಟೈಮ್ಸ್ಲ ಕೊರಲಿ ನಿಕ್ಲೆಗೆ ಆತಿಶಕ್ಕೆ ದೊಂಬು ಕಂಡಾಪಟ್ಟೆ ಉಂಡು ಸೊ ಮುಂದೇನು ಕೊರಲಿ ಅಂಚನೆ ನ್ಯೂಟ್ರಿ ಮಿಕ್ಸ್ಲ ಈ ಸೀಸನ್ಗೆ ಪಂತಿನಾನೆ ಈ ನ್ಯೂಟ್ರಿ ಮಿಕ್ಸ್ಡ್ 24 ಬಗೆತ ಇಂಗ್ರೀಡಿಯೆಂಟ್ಸ್ ಮಾಡುವ ತೂವೊಂದು ಪಾರೆ ಸೊ ಮಸ್ತ್ ಬಗೆ ಉಂಟು ನೆಟ್ಟು ವೆಯ್ಟ್ ಗೇನ್ಗೆ ಬೋನುಗೆ ಪೂರ ಅಂಚನೆ ಬ್ರೈನ್ ಡೆವಲಪ್ಮೆಂಟ್ಗೆ ಮಾತೆಕ್ಲ ಒಂದು ಎಡ್ಡೆ ಅಂಚನೆ ಮ್ಯಾಜಿಕ್ ಮಿಕ್ಸ್ ಒಂದಂತೂ ಇತ್ತೆ ಮಸ್ತ್ ಜೋಕ್ಲೆಗೆ ಇಷ್ಟ ಆತಿನ ಒಂಜಿ ಪ್ರಾಡಕ್ಟ್ ಒಂದೇ ಪನೋಲಿ ಸೊ ಚಾಕ್ಲೇಟ್ ಫ್ಲೇವರ್ಡ್ ಬರ್ಪುಂಡು ಸೊ ಒಂದು 2 ವರ್ಷದ ಮಿತ್ತದ ಜೋಕ್ಲೆಗೆ ಸ್ಟಾರ್ಟ್ ಆಪುಂಡು ಅಂಚನೆ ಒಂದೇನಿಲ್ಲ 2 ವರ್ಷದ ಮಿತ್ತದ ಜೋಕುಲು ಅಂಚನೆ ಒಂದು 6 ತಿಂಗಳು 7 ತಿಂಗಳು ಪತ್ತಿನ ಜೋಕ್ಲೆಗೆ ಅಂಚನೆ ನಟ್ಸ್ ಪೌಡರ್ 1 ವರ್ಷದ ಮಿತ್ತ ಪತ್ತಿನ ಜೋಕ್ಲೆಗೆ ಸೊ ಈತ ಪ್ರಾಡಕ್ಟ್ಸ್ ಇತ್ತ ರೆಡಿ ಆತ ಅಂಚನೆ ಮಲ್ಟಿಗ್ರೇನ್ಸ್ ಇರ್ಲಕ್ಕೆ ಪೂರ ಗಾಲಿ ಇತ್ತ ನನ್ನ ಜಿಂಜಾ ಓಡಾತೆ ಅಂಚನೆ ಮಾತ ಮಸಾಲ ಪೌಡರ್ಲ ಅವೈಲೇಬಲ್ ಉಂಡು ಗೈಜ ಎರೆ ಮಾತ ಗೊತ್ತುಜ್ಜಿ ಅಕ್ಲೆಗೆ ಪಿರಾರ ಪಂಪಿನ ನೀವು ಇದೋಡು ಸೊ ಬೋರ್ಡ್ ಸ್ಕ್ರೀನ್ ಬರೋದು ಪುನಃ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮಾಡ್ಲಿ ಬೈ ಮಾಡ್ಲಿ ಗೈಸ್ ಫೈನಲಿ ನಮ್ಮ ಮಲ್ಟಿಗ್ರೇನ್ಸ್ ಇರ್ಲಾಕನೈತೆ ಸಾರೊಂದುಲ್ಲೇರು ಹೈಯೆಸ್ಟ್ ಮೂವಿಂಗ್ ಪ್ರಾಡಕ್ಟ್ ಇಂದೇ ಪಾನೋಲಿ ಮಲ್ಟಿಗ್ರೇನ್ಸ್ ಇರ್ಲಾಕ ಸೊ ವೆಯ್ಟ್ ಗೇನ್ಗಂತೂ ಮಸ್ತ್ ಎಡ್ಡೆ ಜೋಕ್ಲೆಗೆ ತೊಲೈತೆ ಸಾರೊಂದುಲ್ಲೇರು ಮಲ್ಟಿಗ್ರೇನ್ಸ್ ಇರ್ಲಾಕ ಒಂದು ಪೂರ ಸೀಡ್ಸ್ ಮಂದಿನ ಅಂಚಿನ ಸಿರ್ಲಾಕ್ ಸೀಡ್ಸ್ ಬೊಕ್ಕ ಡ್ರೈ ಫ್ರೂಟ್ಸ್ ಒಂದು ಪಾರ್ದು ಮಲ್ದಿನ ಅಂಚಿನ ಸಿರ್ಲಾಕ್ ಕೊರ್ಲಿಕ್ಕೆ ತೊಟ್ಟೆ ಇಂಗ್ರೀಡಿಯೆಂಟ್ಸ್ ತೋಜಾಂಗ ಅವೇ ತೋಜ ಸೊ ಈ ಮಲ್ಟಿಗ್ರೇನ್ಸ್ ಇರ್ಲಾಕಡ್ ತೊಗರಿಬೇಳೆ ಕಡಲೆಬೇಳೆ ಪದಂಗಿ ಅಂಚನೆ ಮಸೂರ್ ದಾಲ್ ಅಂಚನೆ ಮೂಂಗ್ ದಾಲ್ ಅಂಚನೆ ಕ್ಯಾಶು ಬಾದಾಮ್ ಅಂಚನೆ ಒಂಚೆ ಉರ್ದು ಒಂತೆ ಓಮ ಜೀರಿಗೆ ಒಂದೇನು ಪೂರ ಆ್ಯಡ್ ಮಲ್ತದ್ದು ಮಲ್ಪುಂಡ ಸೋನ ಮಸೂರ್ ರೈಸ್ ಸೊ ಈತ್ ಬಗ್ಗೆ ಆ್ಯಡ್ ಆಪುಂಡು ನಮ್ಮ ಮಲ್ಟಿಗ್ರೇನ್ಸ್ ಇರ್ಲಾಕ ಸೊ 6 ಮಂತ್ದ ಬೇಬಿಗೆ ಸ್ಟಾರ್ಟಿಂಗ್ ಇಂದೇನೆ ಸರ್ವ್ ಮಂತ್ ಎಡ್ಡೆ ಸೊ ಬೋರ್ಡುಡ ಕಾಂಟ್ಯಾಕ್ಟ್ ನಂಬರ್ ಬರೋದುಂಡು ಬೈ ಮಂತ್ಲೆ ನಂಕಿನ ಸ್ಪೆಷಲ್ ಮರುವಾಯಿ ಗಸಿ ಮನ್ಪುಗ ಮೀನು ಸಾರ್ದ ಪೌಡರನ್ನು ಯೂಸ್ ಮಂತದ್ದು ಮರುವಾಯ್ದ ಗಸಿ ಮನ್ಪುಗೇನಿ ಇದೊಂದು ನಾನು 3 ಒಂದಿತ್ತೆ ಒಂದು 3 ನೆಂತುವುದು ಹಂಗಲ್ಲ ವೇದಮ್ಮ ಒಂದು ಎಡ್ಡೆ ಐಡಿಯಾ ಕೊರಿಯರ್ ಇಡಲಿ ವೇದಮ್ಮ ಎಂಚ ಐಡಿಯಾ ಬಲ್ಲದುಕ ನಮ್ಮ ಗೈಸ್ ನೀರ್ದಿ ಓಡು ನೀರು ವೆಚ್ಚ ಓಡು ಈ ಮರಬೈನ ಪಾಡೋಡು ಮರಬೈನ ಪಾಡ್ದು ಅವು ಅದಾಗ ಕೊದ್ದಿದ್ದು ಬಾಯ್ದಿ ಓಡು ಅದಾಗ ಅವು ಬಾಯಿ ಬಿಡ್ಬುಂಡು ಬಾಯಿ ಬಿಡ್ ನೆಡ್ದು ಬೊಕ್ಕ ಉಂಡಾತ ಒಂಜಿ ಓಡು ಅನ್ನೋದು ಒಂದು ಮಲ್ತದ್ದು ಮಾಸ ಒಂಜಿ ಓಡು ದೆಪ್ಪೋಡು ಒಂಜಿ ಓಡು ದಕ್ಕೋಡು ಈಗ ತಾರ ಒಂದು ಪೂರ ಮಸಾಲೆ ಪಾಡ್ದು ನೀರು ಗುಸರ ಬಲ್ಲಿ ನೀರು ಗುಸರ ಬಲ್ಲಿ ಅತೆ ಕಮ್ಮಿನ ಪುನಃ ಇಟ್ಟೆ ಕೊದ್ದಿದ್ದಿನ ಅದೋಡ್ ನೀರ್ದಿಲ್ಲ ಎಸ್ ತೂಕ ಒಂಜಿ ಮನ್ ತೂಕ ಐತೆ ನಮ್ಮ ಜೈ ಜೈ ಅಂದ್ ಗೈಸ್ ಇಜಿಂದ ಈತೆ ನಮ್ಮ ಏಪ ಅಂದ್ ಮಾತು ಇಜಿಂದ ಒಂದು ಮಾಲ್ತುಕೊಂಡು ಏತ ಪಡ್ತಾವ ಇನಿ ಸರಿ ಒಂದೇನಿತ್ತು ರಪ್ಪ ಒಂಜಿ 4 ಸತಿ ದೆಕ್ಕದಂಜಿ ಅಂಚ ಮನ್ಪುಗ ಗೈಸ್ ನೀರು ಕೊದ್ದಿ ಬರ್ತಂಡು ತೂಕ ನಾನಂತೂ ಫಸ್ಟ್ ಟೈಮ್ ಮಲ್ಪುಣ ಎಂಚ ತೂಕ ಬಾಯಿ ಬುಡ್ನಾಗ ಎಂಚ ಬರ್ಪುಣ ಅಮ್ಮ ಮಲ್ದಾರೆ ಅಂಚ ಫಸ್ಟ್ ಟೈಮ್ ಅದೇ ತೂಕ ವೇದಮ್ಮನೊಂಜಿ ಟ್ರಿಕ್ಸ್ ವರ್ಕ್ ಅಂಡ ಗೈಸ್ ನಿಕುಲ್ನ ಮಲ್ಪ್ಲೆ ಈ ಮರವಾಯಿನ ಏರು ಮಲ್ಕೊಂಡು ಒಂದು ಬೊಕ್ಕ ಅದೇ ಈ ರೀತಿಯಲ್ಲಿ ಮರವಾಯಿ ತಂಜಿ ಬಾಯಿ ಮುಟ್ಟು ದೀಕ ನೀರು ಮಾತ್ರ ಸಾರಿ ಕೊದ್ದಿದ್ದುಂಡು ಕೈಗೆ ರಟ್ಟುಂಡು ಮಾರೆ ಬೆತ್ತು ಪಾಡ
ಗೈಸ್ ಒಂಜಿ ಸ್ಮಾಲ್ ಕರೆಕ್ಷನ್ ಆಂಡ್ ಅವನ್ ಬೆಚ್ಚ ನೀರಿಗೆ ಪಾಡು ನತ್ತಿಗೆ ಸೊ ಐಟ್ಲ ಒಂತೆ ಈ ಮರುವಾಯಿ ಉಂಡತ್ತೆ ಈ ನೀರಿಡ ಒಂತೆ ಕೊದ್ದಿ ಹುಡುಗಿ ಅದಾಗ ಅದೆಲ್ಲ ಸ್ಲೋಲಿ ತಿಳಿ ಬಾಯ್ ಬಿಡ್ಲು ಎಂಚ ಬಾಯ್ ಬಿಡ್ತೀನಿ ನೀರು ಬಾಯ್ ಬಿಡ್ಲಿ ನೀರು ಬಾಯ್ ಬಿಡ್ಲಿ ತಿಳಿ ಮೆಲ್ಲನೆ ಬಾಯ್ ಬಿಡು ಒಂದು ಮೇಡಮ್ ಮಸಾಲ ರೆಡಿ ಮಂತಾಡ ತುಲೆ ಗೈಸ್ ನಮ್ಮ ಫಿಶ್ ಕರಿ ಮಸಾಲ ಪಾರ್ದು ಅಮ್ಮ ಕಡೆದ್ಲಾಣ್ ನಿಕ್ಲೆ ಮಸ್ತ್ ವಿಡಿಯೋ ತೋಜದೆ ಫಿಶ್ ಕರಿ ಬೋಡಿ ತನ್ನ ಮುಲ್ ಸೈಡ್ ಫೋಟೋ ಬರೋದು ತುಲೆ ಬೋಡ್ಡ ಆರ್ಡರ್ ಮನ್ಪುರು ನಿಕ್ಲೆಗ್ ಸೊ ಮಾತೆಕ್ಲ ಹಾಪುಂಡು ಬೆಂಡೆಗ್ ಬದನೆಗ್ ಅತೆ ಮರುವಾಯಿಗೆ ಮೀನ್ ಸಾರಿಗೆ ಮಾತೆಕ್ಲ ನಮ್ಮ ಫಿಶ್ ಕರಿ ಮಸಾಲ ಹಾಪುಂತಲೆ ಸ್ಲೋಲಿ ಬಿಡೊಂದುಂಡು ಮುಲ್ಬುರ ಸೈಡ್ ಬಾಯ್ ಬಿಡೊಂದುಂಡು ಇರೆಗ್ಲ ಗೊತ್ತಿಜ್ಜಿಡ ಇಂಚ ಮಲ್ತೊನ್ಲೆ ಎಂಕ್ಲ ಎಲ್ಲ ಗೊತ್ತಿತ್ತುಜಿ ಇತ್ತ ಗೊತ್ತಾ ಗೈಸ್ತಲೆ ಅಮ್ಮ ಒಗ್ಗರಣೆ ದೀತೇರು ಸೊ ನಾರ್ಮಲ್ ನಿಕುಲು ಎಂಚ ಒಗ್ಗರಣೆ ದೀಪರ ಅಂಚನೆ ಒಗ್ಗರಣೆ ದೀತೇರು ಅಂಚನೆ ನಮ್ಮ ಮರುವಾಯಿ ಪೂರ ಎದ್ದು ಬಿಟ್ಟು ಬಾಯ್ ಬಿಡ್ತದೆ ಸೊ ಎಡ್ಡೆಂಡು ಕೊರ್ಲೋಡು ಬಾಯ್ ಬಿಟ್ಟು ಅಂಚನೆ ಒಂತೆ ಪರಿಮಳಾಗ ಕಾಯಿ ಮುಂಚಿಲ ಪಾಡೊಂದು ಇರ್ತದೆ ಅವು ಕಡೆನಾಗ ದಾದಪುರ ಪಾಡಿಯಾರು ಬೆಳ್ಳುಳ್ಳಿ ಮಾತ್ರ ಪುಳಿ ಪುರದ ಅಲ್ಲದೆ ಪಾಡ್ರೆ ಬೆಳ್ಳುಳ್ಳಿ ಪುಳಿ ಗಡ್ಡನ್ ಪಾರ್ದು ಕಡೆ ಒಗ್ಗರಣೆಗೆ ಮುಂಚಿನ ಪಾಡಿಯರು ಮತ್ತೆ ಗ್ರೈಂಡ್ ಮಂತು ದೀತಿನ ಮಸಾಲನ್ನು ಪಾಡೋಂಡ ಉಪ್ಪು ಪಾಡ್ರೆ ಪೂಚಿಗ ಇದು ಉಪ್ಪು ಈ ನಮ್ಮ ಮರುವಾಯಿ ಡೆಪ್ಪುಂಡು ಒಂಜಿ ವೇಳೆ ಚಪ್ಪೆನ್ನಾಂಡು ತೂದು ಪಾಡೋಲಿ ನಿಕ್ಲೆಗೆ ಬಿಟ್ಟೆ ಆ ಅರಿಪಿಗೆ ನಮ್ಮ ಕೊದ್ದೆ ಅದದೆ ನೀರು ಮರುವಾಯ್ದ ಆ ಮರುವಾಯ್ದ ನೀರು ಕೊಂತೆ ಪಾಡಿ ಎಂಕುಲು ಒಂಚೂರು ಉಪ್ಪು ಚಪ್ಪೆ ಮಾತ್ರ ಜೊತೆ ಪಾಡೋಡು ನಲ್ಲ ಉಂಟು ಇದನ್ನೇ ನೀರು ಅವನು ಪಾಡ್ದು ಅದೇ ಪಾಡ್ದು ಎಲ್ಲ ಸರಿ ಬರ್ತದೆ ನೀರೇನು ತೋಜಾವಡಿ ಇರು ಮೇನ್ ಅದೇ ದೈ ಏನಂತ ತೋಜಾದಿದ್ದೀನಿ ವಿಡಿಯೋ ಸರಿ ಇಂದಿತ್ತ ನೀರು ಪಾಡಗೈತೆ ಕೊದ್ದಂಬತ್ತಡ ನೀರು ಪುರ ಪಾಡ್ದೇರು ಕೊದ್ದಿದಾಯ ಬೊಕ್ಕ ಈ ನಮ್ಮ ಬೇಪಾಗಿನ ಮರುವಾಯಿನಿ ಪಾಡೋದು ಅದು ಕೊರ್ಲು ತೋಜಂಡು ಟೇಸ್ಟ್ ಅಂಚನೆ ಸೂಪರ್ ಲಾತಂದೆ ಅದೇ ಮರುವಾಯಿ ಗಸಿ ಮೂಲಂತುಂಡು ಮರುವಾಯಿ ಪಾಡ್ ಗೈಸ್ ನಮ್ಮೈತೆ ಇಲ್ಲಾಗ ಗೊತ್ತಾ ತೆಂಗಲ್ಲ ಸಾನ್ ಬಾಬನ್ ಬುಡ್ದು ಪೋಪ್ನೆ ಪ್ಲೇಸ್ ಉಂದು ತೆಂಗಲ್ಲ ಮದ್ಮಲ್ಲ ಕೇರ್ ಬಿಸಿ ಇಲ್ಲೇರು ಪುಗ್ಗ ಬತ್ತೊಂದು ಗೀತಕ್ಕ ಮೊಬೈಲ್ ಓ ದಾದಿ ಬಾಬಾ ದಾದುಂಡು ಹಾ ಮೂಲು ಕಾರ್ ದೀತು ನೈಕ್ ಅಲ್ಪನು ಹಾ ನಮ್ಮತ್ತೆವು ಅಲ್ಲಂತಿ ನಮ್ಮತ್ತಿಗೆ ಮತ್ತೆ ಯಾರು ಚಿಕ್ಕಿನಾನೆ ಅಂದೆ ಚಿಕ್ಕ ಗಾಡಿ ಕಂದೀನ್ ಚಿಕ್ಕಿನ್ಲೆ ತಂಪರತ ಹಾ ಬಕ ದಾನೆ ಮದ್ಮಲ್ ನಾನು ತೋಜಾ ಒಂದು ಪೋಡೆ ಅಂಕುಲ್ ಆತ ಝೂಮ್ ಮುಡ್ತ ಜೋಡ ಗೀತಕ್ಕ ಬಿಸಿ ಗೀತಕ್ಕ ರೆಡ್ ಪಾತಾರ ದಾಲೆಜ್ಜ ಸಾಕಾಂಡು ಲೆಪ್ಲೆ ನಮ್ಮ ಗೈಸ್ ಲೆಕ್ಲೇನು ಮಾತಾರಿಲ್ಲ ಬಲ್ಲೆ ಬನ್ನಿ ಮಾತಿರ್ಲ ಮದ್ನೆ ಬಲೆ ಮದ್ರಂಗಿ ಬಲೆ ಏ ತಾರೀಕಿಗೆ ಬಲ್ಲೆ 30ಗು ಏಪ್ರಿಲ್ 30ಗು ಮದ್ರಂಗಿ ಬೊಕ್ಕ ಮೇ 3ಗು ಮದ್ನೆ ಮಾತಿರ್ಲ ಬರ್ತದು ಸುದತ್ತು ಗುರು ಓಡಗಿಂದು ಬನ್ನಿ ಆಶೀರ್ವಾದ ಬರ್ತದೆ ಪೋಲೆ ಬಪ್ಪನಾಡು ಜಾನ ಮಂದಿರ ಮುಲ್ಕಿ ಬಪ್ಪನಾಡು ಜಾನ ಮಂದಿರ ಅಡೆಗೆ ಮಾತ ಬರಡು ಬತ್ತದು ಒಂಜಿ ಎಂಗಲ್ಲ ಮದ್ಮಲಗ್ ಆಶೀರ್ವಾದ ಒಂಜಿ ಮಲ್ತು ಪೋಡು ಆತದೆ ಸರಿ ಎಂಗಳು ಬಿದಾಡು ನಾನಾ ಓಕೆ ಬಾಯ್ ಗೀತಕ್ಕ ಮಲ್ಲ ಮಲ್ಲ ಮಾತಾಡ ಅಲ್ಲೇ ರಾಜರ ಮಲ್ಲ ಗೊತ್ತಿಜ್ಜಿ ಬಾಯ್
ಪೋದು ಪುರ ಬತ್ತ ಅಲ್ಪದ ವೀಡಿಯೋಸ್ ದಾಲ ಮಲ್ದಿಜಿ ದಾಪಂಡ ಎನ್ನ ವೀಡಿಯೋ ಬೇಗಡೆ ಬೂರುಡು ಸೊ ಸಸ್ಪೆನ್ಸ್ ಪೂರ ಲೀಕ್ ಹಾಪುಂಡ ಅದಕ್ಕೋಸ್ಕರ ದಾಲ ಮಲ್ದಿಜಿ ಇತ್ತೆನ್ನ ಮೆಗ್ದಿ ತುಂಡವ ನೂಲು ಎಂಕ್ ಪರ್ಚೇಸ್ ಮನ್ನ ಗೋಲ್ಡನ್ ಪೂರ ಪಾಡ್ದ ಇದೇ ತಂದಿನ ಗೋಲ್ಡನ್ ಪಾಡ್ದು ಚಂದ ಬಂದು ಸೊ ದಾದನ್ನು ನಾವು ಅಕ್ಲೆಗೆ ತೂಡದೆ ಸೊ ಅದಕ್ಕೋಸ್ಕರ ನಾನು ಈ ವಿಡಿಯೋಡು ಪಾಡ್ದಿಜಿ ಜಸ್ಟ್ ಒಂಜಿ ಪೋದು ಪುರ ಬತ್ತ ಆತೆ ಈಗೆಲ್ಲ ಸಾನ್ಬ ಬಂತುಲೆ ಗೈಸ್ ಅರೇನೆ ಚಿಕನ್ ಇಲ್ಲಾಡ್ಲ ತಂಬತ್ತೇನೆ ಇಂಥ ತುಲೆ ಜೈದಿನ ಮೂಲ ಬೆಡ್ ಅಲ್ಲ ನಮ್ಮೇರು ಪುರ ದುಂಬುಗೆ ಪಾಡ್ದೀರಿ ಹೈಡ್ ಜೆಪ್ಪಿರಾರು ಅದೇ ಮಗ ಇಂಥ ವಿಡಿಯೋ ಇಷ್ಟ ಆಡೋದು ಅದನ್ನು ಬಿಡು ಹಾಂ ವಿಡಿಯೋಸ್ ಕಂಟಿನ್ಯೂಸ್ ಆದ ತುಲೆ ಮನ್ನಿ ಏನೇನು ಓದುಲೆ ಹಾಂ ಕಂಟಿನ್ಯೂಸ್ ತುಲೆ ಸರಿ ಗಾಯ್ಸ್ ನಾನು ನೆಕ್ಸ್ಟ್ ವ್ಲಾಗ್ ಇಡ್ತೀಗ ಅದನ್ನು ಸ್ಟೇ ಟ್ಯೂನ್ ಟಾಟಾ ಬಾಯ್ ಸಾನೆ ವಾಲೆ ಟಾಟಾ ಫ್ಲಿಂಗಿಶ್ ಕರ್ಲೆ ಮಾತಾಡಲ್ಲ ಎಸ್ ಗುಡ್